ಫ್ರೆಂಡ್ಸ್ ಇದು ಎಂಕುಲು ಎಗ್ ಬಿರಿಯಾನಿ ಎಂಚ ಮಲ್ಪುನ್ ಪಂದ್ ತೂಕ ಮಸ್ತ್ ಈಸಿ ರೆಸಿಪಿ ಉಂದು ಈಸಿ ಆದ ಮಲ್ಪೊಲಿ ಬ್ಯಾಚುರಲ್ ಇತ್ತಿನಗುಲ್ಲ ಈಸಿ ಆದ ಮಲ್ಪೊಲಿ ಮಸ್ತ್ ಈಸಿ ಆತಿನ ಒಂದು ಬಿರಿಯಾನಿ ಒಂಜಿ 15 ನಿಮಿಷಡೆ ರೆಡಿ ಮಲ್ಪೊಲಿ ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಕೊರ್ಲೆ ಅಂಚನೆ ಶೇರ್ಲ ಮಲ್ಪಲೆ ಬಿರಿಯಾನಿ ಮಲ್ಪರೆಗ್ ಬೋರ್ಡ್ ಆಪಿನಂಚಿನ ಇಂಗ್ರೀಡಿಯೆಂಟ್ಸ್ ಯಾನ್ ಐನ ಎಗ್ಗನ್ನು ಎಡ್ಡೆ ಮಲ್ತದ್ದು ಬೇಯ್ಪಾದ ಐತ ಮಿತ್ತದ ಚೂಲಿಗೆತ್ತು ದೀತೆ 300 ಗ್ರಾಮು ಬಾಸ್ಮತಿ ಅರಿನ್ ಇಂಚ ನೆನೆಪರೆಗೆ ದೀತೆ 10 ನಿಮಿಷ ನೆನೆಪರೆಗೆ ದೀತಿತ್ತೆ ಅರ್ಧ ಕಪ್ಪುದಾತು ಪುದೀನ ಅಂಚನೆ 1 ಕಪ್ಪುದಾತು ಕೊತ್ತಂಬರಿ ಸೊಪ್ಪು ರೆಡ್ ಮೀಡಿಯಂ ಸೈಜ್ದ ನೀರುಳ್ಳಿನ ಇಂಚ ಉದ್ದ ಉದ್ದ ಕಟ್ ಮಲ್ದೈತೆ ಒಂಜಿ ಎಡ್ಡೆ ಪರಂದು ದಿನ ಟೊಮೆಟೊ ಕಟ್ ಮಲ್ದೈತೆ ಅಂಚನೆ ಐನ ಕಾಯಿ ಮುಂಚಿನ ಉದ್ದ ಕಟ್ ಮಲ್ದೈತೆ ಒಂಜಿ ಸ್ಪೂನ್ ದಾತು ಬಿರಿಯಾನಿ ಮಸಾಲನು ಗೆತ್ತೊಂದೆ ಯಾನು ಅಂಚನೆ 1 ಸ್ಪೂನ್ ದಾತು ಚಿಲ್ಲಿ ಪೌಡರ್ನ ಗೆತ್ತೊಂದೆ ಅರ್ಧ ಟೀ ಸ್ಪೂನ್ ದಾತು ಮಂಜುಲ್ದ ಪೊಡಿ ಪಂಡ ಟರ್ಮರಿಕ್ ಪೌಡರ್ ಅಂಚನೆ 1 ಸ್ಪೂನ್ ದಾತು ಧನಿಯಾ ಪೌಡರ್ನ ಗೆತ್ತೊಂದೆ 2 ಇಂಚಿ ದಾತು ಚಕ್ಕೆ ಅಂಚನೆ 4 ಲವಂಗ 2 ಏಲಕ್ಕಿ ಅಂಚನೆ 2 ಪುಲಾವ್ ಎಲೆನ ಗೆತ್ತೊಂದೆ 100 ml ದಾತು ಮೊಸರು ಗಟ್ಟಿ ಮೊಸರು ಒಂದು ಅಂಚನೆ 1 ಸ್ಪೂನ್ ದಾತು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಬೊಕ್ಕ 50 ml ದಾತು ತುಪ್ಪನು ಕರಗದ್ದಿತ್ತೆ ಅಂಚನೆ ರುಚಿಗೆ ಬೋಡಾಯನಾತು ಉಪ್ಪು ಒಂಜಿ ಬಾಜಲನ್ನು ಮೀಡಿಯಂ ಫ್ಲೇಮ್ಗೆ ಬೆಚ್ಚವರೆದಿತ್ತೆ ಐಕ್ ಬೆಚ್ಚಾಯನೆ ಒಂದು ತುಪ್ಪನು ಕರಗದ್ದಿತ್ತೆ ಅವೆಲ್ಲ ಪಾಡೊಂದುಲ್ಲೆ ತುಪ್ಪ ಬೆಚ್ಚಾವಡು ತುಪ್ಪ ಬೆಚ್ಚಾಯಿ ಬೊಕ್ಕ ಚಕ್ಕೆ ಪುಲಾವ್ ಎಲೆ ಲವಂಗ ಬೊಕ್ಕ ಏಲಕ್ಕಿನ ನೆಕ್ಕ್ಯಾನ ಪಾಡೊಂದುಲ್ಲೆ ಬೆಚ್ಚಾವಡ ಒಂತೆ ಪೊರ್ತು ಒಬ್ಬರ ಫ್ರೈ ಆಯ್ನ ಯಾನು ಕಟ್ ಮಲ್ದಿತ್ತಿನ ನೀರುಳ್ಳಿಂದ ನೆಕ್ಕೆ ಪಾಡೊಂದುಲ್ಲೆ ಕಾಯಿ ಮುಂಚಿನ ಪಾಡುವೆ ಒಂತೆ ಪೊರ್ತು ನೆಟ್ಟೆ ನೀರುಳ್ಳಿ ಬೇಯ್ಯಾಡು ಈರುಳ್ಳಿ ಬೇಯ್ದು ಐಬಾಕ ಐಕ್ ಟೊಮೆಟೊಲ ಪಾಡೊಂದುಲ್ಲೆ ಅವಲ ಒಂತೆ ಪೊರ್ತು ಬೇಯ್ಯಾಡು ಒಂತೆ ಪೊರ್ತು ಬೇಯ್ದು ಐಬಾಕ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಅನ್ನಕ್ಕೆ ಪಾಡೊಂದುಲ್ಲೆ ಅವೆಲ್ಲ 1 ನಿಮಿಷ ಇಂಚನೆ ಫ್ರೈ ಆವಡು ಯಾನು ದಾದ ಸ್ಪೈಸಸ್ಗೆ ತಂದಿತ್ತೆ ಅವೆಲ್ಲ ಪಾಡೊಂದುಲ್ಲೆ ಪಾಡ್ದು ಉಂಡ್ಲ 1 ನಿಮಿಷದಾತು ಬೆಚ್ಚಾವಡ್ ನೆಟ್ಟೆ ಮಿಕ್ಸ್ ಮಲ್ತುಗ ಪೂರ ಪೊಡಿ ಪಾಡ್ದ ಇವಾಗ ಯಾನು ಮಿಂಟ್ ಪಾಡುವೆ ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಪಾಡೊಂದುಲ್ಲೆ ಇತ್ತೆ ಮೊಸರುಲ ಪಾಡುವೆ ರುಚಿಗೆ ಎತ್ತು ಬೋಡ ಹಾಕ್ಕೊಂಡು ಆತು ಉಪ್ಪುಲ ಪಾಡುವೆ ಪಾಡ್ದು ನಾನು ಕರೆಕ್ಟಾದ ಮಿಕ್ಸ್ ಮಾಡ್ತೇವೆ ಒಂದು ಮೊಸರು ಪಾಡ್ದ ಇವಾಗ ಒಂದು 5 ನಿಮಿಷ ಒಂದು ಬೇಯ್ಯಾಡು ಇಂಚನೆ ಒಂಜಿ ಪಾಡ್ದಿನ ತುಪ್ಪ ಬುಡ್ಪಿನ ಮಟ ಇಂಚನೆ ಬೇಯ್ಯಾಡು ಒಂದಿನ ಮಸಾಲೋಡು ಕರೆಕ್ಟಾದ ತುಪ್ಪಲ ಬುಡೊಂದುಂಡು ಇತ್ತೆ ಯಾನು ನೆಕ್ ಈ ಲೋಟೆಡು ಒಂಜರೆ ಲೋಟೆದಾತು ಯಾನು ಅರಿಗೆ ತೊಂದಿತ್ತೆ ಇತ್ತೆ ಒಂಜರೆ ಲೋಟೆ ಪಂಡ 3 ಲೋಟದಾತು ಯಾನು ನೀರಿಗೆ ತೊನ್ವೆ ಬಿರಿಯಾನಿ ಮಲ್ಪರೆಗೆ ಪಂಡ ಡಬ್ಬಲ್ ಏತ್ ಅರಿಗೆ ತೊಂದೆ ಐತೆ ಡಬ್ಬಲ್ ನೀರು ಯಾನಿಗೆ ತೊನ್ನೊಂದುಲ್ಲೆ ಇತ್ತೆ ಯಾನು ಈ ಮಸಾಲೆಗೂ 3 ಲೋಟದಾತು ನೀರನ್ನು ಪಾಡೊಂದುಲ್ಲೆ ನೀರು ಪಾಡ್ತಾ ಇವಾಗ ಈ ಮಸಾಲ ಕರೆಕ್ಟಾದ ಕುದಿಯಾಡು ಒಂಜಿ ಕುದಿಂದ ಉಂಡು ಒಂಜಿ ಲೈಟೆಡ್ ಕುದಿಯರೆ ಸ್ಟಾರ್ಟ್ ಆಯ್ಬೇಕ ಯಾನು ಬೊದುಲ್ರೆ ದೀತಿನ ಅರಿನ ಪಾಡೊಂದುಲ್ಲೆ ಒಂತೆ ಮಿಕ್ಸ್ ಮಲ್ಪೆ
ಬೇಯೋಡು ಅರ್ಧ ಬೇಯ್ಪುನ ಮುಟ ಯಾನು ಒಂದೇನು ಒಂತೆ ಪೊರ್ತು ಮುಚ್ಚಿದಿಪ್ಪೆ ಪಂಡ ಅರ್ಧ ಪಂಡ ಮಸ್ತ್ ಬೇಯರೆ ಬಲ್ಲಿ ಪೂರ ನುಪ್ಪ ಅವರೆ ಬಲ್ಲಿ ಒಂಜಿ ಅರ್ಧ ದಾತು ನುಪ್ಪು ಬೇಯ್ದುಂಡು ತುಲೆ ಈ ಥರ ಅರ್ಧ ದಾತು ನುಪ್ಪು ಬೇಯ್ದುಂಡು ನುಪ್ಪು ಒಂದು 50% ಬೇಯೋಡು ಅದಾಗ ಯಾನು ಗೆತ್ತಿತ್ತಿನಂಚಿನ ತೆತ್ತಿ ಇತ್ತೆ ಪಾಡೊಂದುಲ್ಲ ಪಾಡ್ದು ತೆತ್ತಿ ಪಾಡ್ದು ಒಂತೆ ಲೈಟ್ಡ್ ಮಿಕ್ಸ್ ಮಲ್ಪೊಡು ಜಾಸ್ತಿ ಬಲ ಪಾಡ್ರೆ ಬಲ್ಲಿ ಮಿಕ್ಸ್ ಮಲ್ಪನಾಗ ಬೇಗ ಪಂಡ ಪಾಡ್ದಿನ ನುಪ್ಪು ಅವು ಕಟ್ ಹಾಕ್ಕೊಂಡು ಮಸ್ತ್ ಎಂಕುಲು ಮಿಕ್ಸ್ ಮಲ್ಪರೆ ಪೋಂಡ ನುಪ್ಪು ಕಟ್ ಹಾಕ್ಕೊಂಡು ಇತ್ತೆ ಒಂದು ಕರೆಕ್ಟಾದ ಮಿಕ್ಸ್ ಹಾಕೊಂಡು ಈತ ಮಿಕ್ಸ್ ಅಂಡ ಉಂಡು ಇತ್ತೆ ಯಾನು ಒಂದೇನು ಮುಚ್ಚಿದ್ದೀಪ ಒಂದು ಕರೆಕ್ಟಾದ ಬೇಯಾಡು ಮುಚ್ಚಿದೀತಿನ ಬಿರಿಯಾನಿ ದಾದಾತನ ಪಂದು ತೂಕ ತುಲೆ ಶೋಕಾದು ಆತಂಡು ನುಪ್ಪುಲ ಶೋಕಾದು ಬೇಯ್ದುಂಡು ಫುಲ್ ಬೇಯ್ದುಂಡು ನುಪ್ಪುಲ ಶೋಕಾದು ಬೇಯ್ದುಂಡು ಇಡೀ ಇಡೀ ಉಂಡು ಗಡಿ ಗಡಿ ಸ್ಪೂನ್ ಪಾರ್ದು ಪಂದರೆ ಬಲ್ಲಿ ಅದಾಗ ಇಡೀ ಇಡೀ ನುಪ್ಪು ಉಪ್ಪುಂಡು ತುಲೆ ನುಪ್ಪುಲ ಶೋಕಾದು ಬೇಯ್ದುಂಡು ಎಗ್ ಬಿರಿಯಾನಿ ರೆಡಿ ಆಂಡು